ತುಳುವಾರ್ತೆಗೆ ಸ್ವಾಗತ. ಎನ ಕಾವ್ಯ ಸುರುಕು ಸುದ್ದಿತಿರ್ಲ. ಬೆಂಗಳೂರು ಬರ್ಸಗು ಪೂರಿ ಶಾಲೆ 3 ಜನ ಪಿರಬರಂತಿ ಲೋಕು. ಕುಡ್ಲ ಎಸ್ಎಂ ಕಾಲೇಜ್ ಪ್ಯಾಟ್ರಿಯೋಟಿಸಂ ಕಟ್ಟಳೆಯರ್ ಬರವು ಕಲ್ಪುನಕ್ಲಿಟ್ಟು ಪೂರ್ಣ ಉದಿಪನ್. ಸೋಲಾರ್ ಗೋಲ್ ಮಾಲ್ತಾ ಸರಿತಾ ನಾಯರ್ ಪೊಲೀಸರು ಚೀಟೆ ಪರಂದು ದಾಯಕುರಿಯರು. ಎಲ್ಲೆ ಮೆಂಚಿತು ನಿಲಕ್ಕೆ ಜಾಗಿಕುರಿಯರು ಸಂಪೂರ್ಣ ಜನಕುಲೆಗೂ ನ್ಯಾಯ ಸಿಕ್ಕುವ. ಸಿಂಗರ್ ಒಲ್ಲಿ ಮುಸ್ಲೇಟಿ ಗುಟ್ಟು ಉಡೆದು ಪಿಡೈ ಬತ್ತು. ಅಂಗೋಲಾ ದೇಶದ ಪುಸಮರ್ಜಿ ಗುಂಡಿಗೂ ಮುಸ್ಲಿಂ ಜನ ಬತ್ತು. ಎಕ್ಕೂರು ಕಾಲೇಜು ಮೀನ್ ಪೆನ್ನಿ ಪಾತ್ರ ನಡ್ಪಿ ಕಂಡುಡು ಮೀನ್ ತಾಂಕಂಡನೆ ಲಾಭ. ನಿದಾ ಕತ್ತಗಾದ ಸೌಜತ್ ಗಡಿ ಕಡಪು ಐನಕ್ಲೆಗ್ ಕೂಡ ಬೇಲೆ ತಾಬಕಾಸ. ಕರಿ 4 ದಿನೋಡ್ತಿಂಚ ಬೆಂಗಳೂರು ಬರ್ಸ ಕೊರಂದುಂಡು. ಇನಿಕಾಂಡಿ ಒಂಜಿ ಸಾಲೆ ಪೂರ್ದು 3 ಜನ ಸೈತಿ ಸಂಗತಿ ಅಲ್ಪ ನಡ್ತಂಡ. ಬೆಂಗಳೂರು ಇನಿ ಒಂತೆ ಬರ್ಸ ಕಡಿಮೆ ಆತಂಡ. ಅಂಡ ಐತ ನಡುಟು ಮಸ್ತ್ ಕಟ್ಟಣಲು ಬಿರಿ ಪುರ್ತ. ಇನಿ ಕಾಂಡೆ 2.5 ಗಂಟೆ ಪೊರ್ತುಗು ಅಡಿಗೂಡಿಡು ಒಂಜಿ ಸಾಲೆ ಬರ್ಸತ ಬಿರ್ಸಕು ಬೂರ್ದಂಡ. ಐಟ್ ಸಬಿತಾ ಎಂಪಿ ಒಂಜಿ 3 ವರ್ಷದ ಬಾಲೆಲ ಸೇರ್ದು 3 ಜನ ಸೈತಿರ. ಸಾಲೆದಡಿಗ ಮಾತಾ ಜೋಕುಲು ಬರ್ಸುಡಾದು ಬತ್ತಿಜ. ಗೋಡೆ ಬಿರಿ ಬುಡ್ರೆ ಪತ್ತಿನವು ತೂತು ಪಿದೈ ಪಾರ್ ಬತ್ತಿರ. ಅಂಚಾತ್ ಮಲ್ಲ ಅವಘಡ ದೂರ ಅಂಡಲ 3 ಜನತ ಜುವ ಒಡಪರಗಾರ್ಜಿ. ಬೆಂಗಳೂರು ಅಡಿಗೋಡಿತ ಪದ್ಮಾವತಿ ಸಾಲೆತ ಕಟ್ಟೋಣ ಮಸ್ತ್ ಪರತ್ ಇಲ್ಲು ಸೇರ್ದಿಲ್ಲ ಕಾಯ್ತಂಡ. ಇಂಚಿಪ ಸಾಲಿನ ಕುಸ ಕಟ್ಟುಣಗೂ ಕೊಣತಿರ. ಅಂಚಾತು ಜೋಕುಲು ಎಚ್ಚ ಈಟಿಗೆ ಬರ್ತುಜ. ಅಂಡ ಸಾಲೆ ಸಂಬಂಧದ ಒಂಜಿ ಬಡ ಕುಟುಂಬ ನೆತ್ತಿಸಿಂಡ. ಅಕುಲೆ ಸಾವುಗೂ ತಿಕ್ಕಿನಕುಲು. ಐಟ್ 4 ಜನ ಪಿದೈ ಪಾರ್ ಬತ್ತು ಬದುಕುತ್ತಿರೆ. ಅಕುಲು ಮಾತಾ ಉತ್ತರ ಪ್ರದೇಶದ್ದು ಕೂಲಿಗೂ ಬತ್ತಿನಕುಲು. ನನ್ನಲ ಇರುವೆರು ನಿಲತ ಅಡಿಟು ಪೊಡಿಂಚಿ ಸಂಸ್ಥೆಯದು ತೂತೆಕಾವು ದಂಡದಕಲು ಗಲ್ತು ನಾಡು ಬೆಲೆ ನಡಪದಿರ. ಸರ್ಕಾರ ಸೈತಿನಕಲಿಗೂ 1 ಲಕ್ಷ ಪರಿಹಾರ ಕೊಡ್ತಿ ಪಾತ್ರ ಕೊಡ್ತಂಡ. ಕುಡ್ಲತ ಎಸ್ಟಿಎಂ ಆಲೆ ಆಡಳಿತ ಕಾಲೇಜು ದೇಶ ಪಿರ್ತಿತ ಪ್ಯಾಟ್ರಿಯಾಟಿಸಂ ಫೋರಂ ಉದಿಪನೆ ಅಂಡ. ದೇಶ ಪಿರ್ತಿ ಕಜ್ಜುಡು ತೋಜ ಉಡಾಯನೆ ಅಂಡ ಆ ಬಗೆಟ್ ಜನ ಎಚ್ಚರಿಕೆ ಮಲ್ಪುಡಾಯನ ಅಗತ್ಯ ಉಂಡು. ಆ ನಿಟ್ಟಿಟ್ಟು ಕುಡ್ಲತ ಎಸ್ಟಿಎಂ ಕಾಲೇಜು ಪ್ಯಾಟ್ರಿಯಾಟಿಸಂ ಫೋರಂ ಉದಿಪನೆ ಆಯ್ನೆ. ದೇಶ ಗೌರವ ಕಾಪು ಪರಿಸತ್ತ ಟಿಎನ್ ರಾಮಕೃಷ್ಣ ಉಂದೇನು ಉದಿಪನ ಮಲ್ತೆರ. ಇನಿ ಜನಕುಲೆಡ ದೇಶಭಕ್ತಿ ಕಡಿಮೆ ಆತಂಡ. ದೇಶದ ಹಿತ ತೂವನಗ ಅವು ಸಮಾತ. ದೇಶದ ಬಗೆಟ್ ಪೆರ್ಮೆ ಬುಲೆಂಡ ಮಾತಗಲೆ ಮಿತ್ತದೆರಿಕೆ ಆಪುಂಡು. ಅಂಚಾತ್ ಈ ಪ್ಯಾಟ್ರಿಯಾಸಂ ಫೋರಂ ಆ ನಿಟ್ಟಿಟ್ಟು ಬೆನ್ಪುಣು ಇಂದತು ರಾಮಕೃಷ್ಣರು ಪಂಡೆರ. ಸಬೆಟ್ ಕೆನರಾ ಬ್ಯಾಂಕ್ ದ ಟಿಜಿ ಶೆಟ್ಟಿ, ಎಸ್ಟಿಎಂ ಕಾಲೇಜಿತ ಕಟ್ಟಳೆಯರ್ ಡಾಕ್ಟರ್ ಕೆ ದೇವರಾಜ್, ಡಾಕ್ಟರ್ ಹರ್ಷಿತಾ ಮುಕ್ಕುಲು ಮಾತಾಯ್ತಿರ. ಕಟ್ಟಳೆಯರ್ ಬರವು ಕಲ್ಪನಾ ಜೋಕ್ಲು ನೆಟ್ಟು ಬೀರುತ್ತಿದ್ದರ. ದೇಶಭಕ್ತಿತ ಪದಕುಲೆಲ್ಲ ಅಕಲು ಪಂಡೆರ. ಮಲ್ಲಾಕು ಗಲಾಟೆ ಲಕ್ಕದಿತಿ ಸೋಲಾರ್ ಗೋಲ್ ಮಾಲ್ತಾ ಆರೋಪಿ ಸರಿತಾ ನಾಯರ್ನ ಕೋರ್ಟ್ಗೂ ಕೊಣವನಗ ಪೊಲೀಸರು ಚೀಪೆ ಪರಂದು ಮಾತಾ ಕೊರಿನವು ಮಾತಗಲೆ ಪುರ್ಬು ಮಿತ್ತು ಪೋಪಿಲಕ ಮಲ್ತಿಂಡ. ಕೇರಳ ರಾಜ್ಯಡು ನಿಸರ ಸಕ್ತಿತ ಮೆಂಚಿತು ಸೇವೆತ ಪುದರಡು ಕೋಟಿ ದಿಂಗ್ ಸಂಗತಿಡು ಸರಿತಾ ಎಸ್ ನಾಯರ್ ಆರೋಪಿ ಆರಿನ ಸಿರೆಪತಿ ಪೊಲೀಸರು ಹೊಸದುರ್ಗ ಕೋರ್ಟು ಉಂಟವರೆಗೆ ಲೆತ್ತೊಂದು ಬರೊಂದಿದ್ದರ. ಅದಾಗ ಪೊಲೀಸರು ಈ ಸರಿತಾ ನಾಯರ್ಗೆ ಪರಂದು ಚೀಪಿ ತಿಂಡಿ ಮಾತಾ ಕೊರ್ಚಿನವು ಕೂಡಂಜಿ ಮಲ್ಲ ಚೋದಿಕತ ಸುದ್ದಿ ಆತಂಡ. ಸರಿತಾ ಮೇರಿನ ಕೋರ್ಟುಗೂ ಕಣವನಗ ತಾದಿನಟ್ಟು ಪೆರಿಯಾರಂ ಮೆಡಿಕಲ್ ಕಾಲೇಜ್ ಜಂಕ್ಷನ್ ಟು ಪೊಲೀಸ್ ಗಾರ್ಡಿನ ಉಂಟತಿರ. ಬುಖ ಬದಿತ ಕಡಲೂರುಕು ಗಮ್ಮತ್ತಿಡು ಪೋದು ಪರಂದು ಮಾತ ದಿತೊಂದು ಬತ್ತು ಸರಿತಾರಿಗೂ ತಿನ್ನರೆಗೆ ಕೊಡ್ತೆರ. ಅಲ್ಪತ ರಸ್ತೆ ಬರಿತ ಅಂಗಡಿ ಒಂಜಿಡು ಪೊಲೀಸ್ ಈ ಪರಂದು ದಿತೊಂದೆರ. ಏರೆಗ ಇಂದು ಕೇಳಿನದಾಗ ಸರಿತಾ ಮೇಡಮ್ಗೆ ಇಂದು ಪಂತೆರ. ಉಂದೇನು ಕೇಳಿನಕಲು ಚೋದಿಗೋಗು ಬುರ್ದೆರ. ಪೊಲೀಸರು ಬಿನ್ನಾಟಿಗೆ ಮಲ್ಪಿನವು ಮಲ್ಲ ಕತೆ ಆತಂಡೈತೆ.
ದುಂಬುಗುತುಲೆ ಎಲ್ಎಂ ವೆಂಚಿತು ನಿಲಕ್ ಜಾಗಿ ಕೊರಿಯರು ಸಂಪೂರ್ಣ ಜನಕುಲೆಗು ನ್ಯಾಯ ತೆಕ್ಕುವ ಸಿಂಗರ್ ಒಲ್ಲಿ ಮುಟ್ಸ್ ಡೇಟಿಂಗ್ ಗುಟ್ಟು ಉಡೆದು ಪಿದಾಯಿ ಬತ್ತ ಅಂಗೋಲಾ ದೇಶದ ಪುಸಮರ್ಜಿ ಗುಂಡಿಗೂ ಮುಸ್ಲಿಂ ಜನ ಬದುಕು ಎಕ್ಕೂರು ಕಾಲೇಜು ಮೀನ್ ಪೆನ್ನಿ ಪಾಚರ ನಡ್ಪಿ ಕಂಡುಡು ಮೀನ್ ತಾಂಕಂಡನೆ ಲಾಭ ನಿತಾ ಕಟ್ಟಗಾದ ಸೌಜತ್ ಗಡಿ ಕಡಪು ಐನಕ್ಲೆಗ್ ಕೂಡ ಬೇಲೆ ತಾಬಕಾಸ